guys, welcome back to my YouTube channel. ಸೊ ಇನ್ನಿತ್ತ ವಿಡಿಯೋದಾದ ಪಂಡ ಎಂಕಲು ಕಜೆ ಸಂಭ್ರಮದ ಪ್ರೋಗ್ರಾಮಿಗೂ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ಪರೆ ಪೋಂದಿತ್ತ. ಸೊ ರಿಹರ್ಸಲ್ದ ವ್ಲಾಗ್. ಸೊ ಪ್ರಾಕ್ಟೀಸ್ ಪೋನಾಗೆ ಎಂಚ ಪೂರ ಫನ್ ಮಾಡ್ತಂದಿತ್ತ ಪೂರ ತೂಲಿ ಎಂಕ್ಲು ಮಾತಾಡಲು ಒಂಜೇಲಕ್ಕ ಉಪ್ಪ ಬಟ್ ಅವೆಲ್ಲ ತರಕ ದಿವನುಜಿ ಮಾತೆಲ್ಲ ಒಂಜೇಲಕ್ಕ ಎಂಕ್ ಮಾತೆಲ್ಲ ಸಮಾನೆ. ಸೊ ತುಕ ಇನ್ನಿತ ವಿಡಿಯೋ ಎಂಚೊಂಡು ಒಂದು ಎಂಕ್ ಕಾಮೆಂಟ್ ಮಲ್ತು ಪಲ್ಲೆ. Shreya, Patito, hi Malpule, hi Malpule. Call button. Hi Shreya, Patito, hi. Hi Bania. Ini Madinga gale appo. Madinga ge. Hi Cheta, Sita. Malla janata. Ag fans ulle ranchai. Show depune. Show gudala kammi jana. Yan tule ichalle yan pura meedu rajate mukulu college irde baideru. Itte practice kodu. English itte dura kupini vanda practice poerundu. So nana raddu dina undu program go kajja sangrama program. So ini maate guttenu ancha inita video molpuga andu rehearsal da practice da video anpuga moldule tude baki mole enna video na maltondilla patito mole na mariya deppaliya avu enke enna voice ke enna nachige appu al kuldin yeba a kuldin ala tulenge de idalu basi bokku ponaga video alpuga olule ದೊಡ್ಡಂತ ಒಂದೇ ವಿದಯ್ ಶಾಪ್ ಬರ್ಪುಂಡಿಯಾ ಪದವದ ಸುಂದರಿ ಒರ್ತಿ ಎಂಜಿನ ಮಾಡರ್ನ್ ಮೈಸಾಸುರ ಸುಂದ್ರಿ ಅಲ್ಲೆಲ್ಲ ಏನು ಸುಂದ್ರಿಂಡೆ ಬನ್ಪಿನಿ ಮೋಲ್ ನಿನ್ನ ತಿತ್ತದ ಅನ್ಪಿನಿ
ಕಜ್ಜೆ ಪಡ್ಡಾಯಿ ಬೆಟ್ಟದ ಸುಂದರಿ ಮೋಳು ಹಾಲು ಈ ಕಜ್ಜೆ ಕಳಂಬೆದ ಸುಂದರಿ ಬೇ ಕಜ್ಜೆತ ಸುಂದರಿ ಕಜ್ಜೆ ಪದೌದ ಸುಂದರಿ ಸಾರಿ ಕಜ್ಜೆ ಪದೌದ ಸುಂದರಿ ಅತ್ತ ಪೆರ್ರದ ಸುಂದರಿ ಇತ್ತು ಕಜ್ಜೆ ಪದ ಉಡುಪುನು ಮಾತ್ರ ಐ ಪ್ರಾಪರ್ ಆಯನ ಪ್ರಾಪರ್ ಆಯನ ಪೆರ್ರ ಬರ್ಪಿನಿ ವಿಮಾನ ಏಟು ದೂರ ಉಂದು ಮುಳ್ಳಲ್ಲ ಶ್ರೇಯ ಅನ್ನ ದೂಲಾಗೆ ಪಿಂಪಲ್ ಆಗ್ತೀನಿ ಈ ತೋರ್ಸಡ ಒಂದಿನ ಪಿಂಪಲ್ ಆಗ್ತೀನಿ ಬೇನ ನನಗೂ ಈ ಮುಸುಂಟಿಗೆ ಲೈನ್ ಆಗ್ತದೆ ಹೌದು ಲಾಗೆ ತುಲೆಗೆ ಆತಿ ಬೆಳಕಾಯಿ ಮೂತುಲೆ ಮಕ್ಕಳು ಇಸುಗೋರು ಒಂದು ಒಪ್ಪೇರು ಹೆಂಗ್ ಕಾಣಲ್ಲ ಕೊಡ್ತೇನೆ ಒಗ್ಗು ಹಾಯ್ ಮಾದಿಂಗೆ ಹೆಂಚಿನದೇ ನಮ್ಮ ಮಗ ನನ್ನ ಜಾನ್ತೀನಿ ಮಾದಿಂಗೆ ನಿನ್ನ ಕಂದನಿ ಮಾದಿಂಗೆ ನಿನ್ನ ಕಂದನಿ ಅವು ಹೊಲ್ತಾಯ ಅವು ಸಾನ ತೋಜುನು ಯಾನ್ పోతే ನೆನಪಂడి ఇంకా నింక్లు యాను బోనక్క ಯಶ್ವಿನಿ ಪುರ ಉಂಟು ಅವಳು ಕೈತಾಳು ಉಂಟು ಅವೇನಾ ಅವಳೇನಾ ಪುರಣಿಯರ ಕೇಂಡಿರ ಓಲ್ಪ ಅಲ್ಪನೇನಾ ತೋಚ್ಪಾದು ತುಲೆ ಗೈಸ್ ಅಲ್ಲಂಜಿ ಮುಪ್ಪಗು ಮುಳ್ಪನೆ ಮಾತ ಬಲೆ ಈತ್ ಝೂಮ್ ಅಲ್ತದೆ ಏತ್ ದೂರ ಉಂಡು ತುಲೆ ಇದು ಪ್ಲೇಸ್ ತುಲೆ ಇಂಚಣ್ಣ ಗೊತ್ತಾ ಪೂಜ ರೋಡ್ ಗಾಡಿ ಪೋಪುಂಡು ಮೊನ್ನ ತೂಲಗೆ ಗಾಡಿಲ ಪೋಪುಂಡು ಮನೊಟ್ಟಿಗೆ ಅಜ್ಜರ್ ಬರ್ತಾರೆ ಅಜ್ಜರ್ ಯಾರನ್ನ ಹಸ್ಬೆಂಡ್ ನೊಟ್ಟಿಗೆ ಬಂದಿಲ್ಲ ಅಜ್ಜರ್ ಹಸ್ಬೆಂಡ್ ನೊಟ್ಟಿಗೆ ಬಂದಿಲ್ಲ ഞാൻ ഏപ്പല്ല ಇಂಚ വീഡിയോ ಅನ್ಪುಣೆ ಅವು ಫ್ರೆಂಡ್ ತೆಗೆದುಕೊಂಡುಂಡಾತ ಉಲ ಇತ್ತು ಒಂಥರ ಮಸ್ಕ್ ತೋಜುಂಡು ಎಂದೇಟಾಂಡ ಬ್ಯಾಕ್ ಕ್ಯಾಮರಾ ಆತಂದ ಆಪುಜಿ ಅವಳು ತೋಟ ಸರಿ ತೋಜುಂಡು ಮುಲ್ಪ ತುಲೆ ತುಲೆ ಅವಳು ಸನ್ಸ್ಕ್ರೀನ್ ಬೈದು ಸನ್ಸ್ಕ್ರೀನ್ಗೆ ಶೋಕ್ ತೋಜುಂಡ ತುಂತು ತೋಜುಂಡು ದಾಖಲೆ ಅಡ್ಡ ಆಗ್ತದೆ ತೆತ್ತಡೆಗೆ ಶಾರ್ಟ್ ಮಿನಿ ವ್ಲಾಗ್ ಅಜ್ಜರ್ ನಾವು ಕಂಡನಿ ಬರ್ತಾರೆ ಅಜ್ಜರ್ನ ಕಂಡನಿ ಕೋಡೆ ಮಸ್ತ್ ವೀಡಿಯೋ ಮಾಡ್ಪಾರ ಆಯ್ತು ನೆಕ್ಸ್ಟ್ ಡೇ ಕೋಡೆ ಫುಲ್ ಡಿಸ್ಟರ್ಬೆನ್ಸ್ ಇತ್ತು ಪ್ರಾಕ್ಟೀಸ್ ದೌಲಂಜ್ ಅದು ವೀಡಿಯೋ ಮಾಡ್ಪಾರ ಪೋಯ್ಚೆ ಸೊ ಇನ್ನು ರಿಹರ್ಸಲ್ ಸ್ಟೇಜ್ ರಿಹರ್ಸಲ್ ಸೊ ರೆಡಿ ಆತ ಇನಿ ಪಂಡ ಇಜಿನ ಮೂಲೆ ಕೈತಲ್ಲಿತ್ತೆ ಆತ ಅವಳು ತಿರ್ತು ಅಂಚದ್ದು ಟಾಪ್ ಪಾಡ್ನ್ಯಾನು ಅವಿಜಿಂದ ಅವು ಡ್ರೆಸ್ ಪಾಂಡೇನು ಕುದ್ದೆ ನಾನೆಲ್ಲ ಕುದ್ದೆ ತೋಜ ಬಂದು ಟಾಪ್ ಪಾಡಿ ಪತ್ತಿತ್ತು ತುಲಿಗೆ ಬರ್ಡೇ ಗಿಫ್ಟ್ ಬೈದಿನ ಡ್ರೆಸ್ ಇತ್ತು ಫುಲ್ ನಿಜವಾದ ಫುಲ್ ಮೂಲು ಇಂಚ ಕವರ್ ಅದು ಇತ್ತು ಬಟ್ ಏನು ಕಟ್ ಮಲ್ಪದು ಇತ್ತು ಏನು ಚಡ್ಡಿದಾತು ಮಲ್ಪದು ಕೊಡ್ತೆ ಚಡ್ಡಿದಾತು ಮಲ್ಪಾಯರ ಕಂತಾನೆ ಫ್ರೆಂಡ್ಸ್ ಅವೇನು ಮಲ್ತು ಕೊಡ್ತೀರು ಸೊ ಎಂತಾದ ಮತ್ತೆ ಎಂಜಾಯ್ಮೆಂಟ್ ಮಲ್ಪ ಎಂಜಾಯ್ ಇತ್ತು ಏನಂತ ದಿನ ಅಂಡ ಕಾಣೆದು ಭಯ ಮುಟ್ಟಾಂಡು ಸೊ ಇನ್ನು ರಿಹರ್ಸಲ್ ಪೂರ ಎಂಚ
ಪೋಪುಂಡು ಪಂಡ ಇತ್ತೆ ಬೈಯತ್ತೆ ಐನು ಇವಾಂಡು ಜರ ನನಗೆ ತಿರ್ತು ಪೋಪೆಂಡಿ ಪ್ರಾಕ್ಟೀಸ್ ರಿಹರ್ಸಲ್ ದಾಡೆ ಸೊ ಅಂಚ ಅನುಪುರ ಅಲ್ಲಿ ಪೂರ ಬತ್ತಿ ಒಟ್ಟಿಗೆ ಪೋಪಿನಿ ಸೊ ದಾದಾಪುರ ಇಲ್ಲದ ಬೇರೆ ಕಂಪ್ಲೀಟ್ ಮಾಡ್ತಾ ಪೋಪಿದ್ದೆ ಪಂಡ ಬಂದ ಲೇಟ್ ಆಗಿ ಏನು ಮಾರು ಒಬ್ಬ ಗಂಟೆ ಹಾಕೋದು ಈಗ ಅದು ಮೀದೆ ಪೋಪಿನಿ ಕೂಡ ಬತ್ತದ ಮೀ ಅದೇ ಉದಸ್ಸಿ ಲೈಕ್ ಫಸ್ಟಿಗೆ ಜಪ್ಪುಡಿ ಅದ ಮೊನ್ನೆ ಕೈ ಕಟ್ಟಾಕಿ ಜಪ್ಪುಡಿ ಓಕೆ ಎಲ್ಲನೇ ಮೀಪುನಿ ಸೊ ಅಂಚ ನಾನು ಎಲ್ಲರ ಒಂದೇ ದಿನ ಪುನಿ ಇನ್ನು ಥರ್ಸ್ಡೇ ಇಲ್ಲ ಫ್ರೈಡೇ ಸ್ಯಾಟರ್ಡೆ ಪ್ರೋಗ್ರಾಮ್ದ ನಿಮ್ಮ ವೀಡಿಯೋ ಮಲ್ಪಾನ ಬೇದಾದಯ್ಯ ಇನ್ನದಾದ ಮಾರಯ್ಯ నేను తూలిగి పాతి తించ తోజువే యాన్ చేచుజి యాన్ చెప్పుజి పోయి లక్లే అలా దొంగ ಖುಷಿ ಆಪಿಂತುಲಿಗೆ ಹೆಂಗೆ ಬೇನೆ ಮಲ್ತದ್ದು ಆವಲಿ ಆವಲಿ ಪೋ ಸೊ ಇತ್ತೆ ಟೈಮ್ ವೇಸ್ಟ್ ಮಾಡ್ಕೊಂಡು ಬಚ್ಚು ಅಂತ ಕುಳ್ಳೋನೆ ಮೀದು ಪೂರ ಬತ್ತಾನಿತ್ತೆ ಸೊ ఆయన బాట్లీ ఏ పలంచిన ఆయన బాట్లీ ఒక టవల్ ఒక బిస్కెట్ పడుతుండే పండ ఎమర్జెన్సీ బోర్డు అప్పుడు ఇలా పులిపాయ అది కాదు సో ఫ్యాన్ పాడే ఫుల్ బెగర్ది పోతుంది ತುಳಿ ಫುಲ್ ಬೆಗರ್ದೆ ಪತ್ತಿತ್ತು ಎಲ್ಲ ಬೆಗರ್ ಒಂದು ಲೈಕ್ ಫ್ಯಾನ್ ಪಾಡೆ ಬೊಕ್ಕ ಹೊಲ್ಬೋದು ಫ್ಲಾಪ್ ಮಾಡ್ತಾರೆ ಮೂಲಂಗಿ ಪಂದ ಬೇರೆ ಹಾಕ್ಯಾರ ಮೂಲೆ ಗೈಸ್ ಹಾಕು ನಿಂಬೆ ಪ್ರತೀತಾ తెలియకుతులకే ఐ నానే నాంద ಹಾಕ್ಯಾರೆ ಅಮ್ಮಗ ಹಾಕ್ಯಾರೆ ಏ ಕಲ್ಪೈನ ಹಾಕ್ಯಾರೆ ಹಾಕಿರು ಬಲ್ಲಿ ಗಂಗೆ ಮಾಡ್ತದಿ ಇದು ವಿಡಿಯೋ ದಪ್ಪ ಮೆಸೇಜ್ ದಪ್ಪ ಉಂಟು ಕಾಲ್ ಬೇತೆ ಇಂಗಿತ ಕನ್ಫ್ಯೂಸ್ ಆಪು ಫುಲ್ 60 ಜಿನಿ ಬ್ಲಾಗ್ ಕರೆಕ್ಟ್ ಆಪು ಯಾರು ಪ್ಲೇಸ್ ಆಸ್ಪತ್ರೆ ನೇ ಮೂಲೆ ಕುಜ್ ಬಾಲ ಶೆಕ್ ದಾ ಮಲ್ಪೆನ ಅಪ್ಡೇಟ್ ಆಪು ಅರೆ ಆಪುಲು ಎನ್ನ ಮಲ್ಲೊಂಡು ಬಾಲ ಅನು ಕುಂಜಿ ಬಾಲ ಆತನ್ ಚೇತಾ ಕುಂಜಿ ಬಾಲ ಆತನ್ ಅನು ಬಾಲ ಬ್ಲಾಗ್ ಯಾತು ಲೆಫ್ಟ್ ಸೈಡ್ ಲ ಬಂತು ನಿತ್ತೆ ಗೊತ್ತಾಂಡ ರೈಟ್ ಸೈಡ್ ಲ ಬಂತೆಡ ಅಂಚನಲ್ಲ ತೂಲೆಗೆ ಆಪು ಗೆಲ್ದು ಹೊರಗದು ಇದೆ ಕುಂಜಿ ಬಾಲ ಆತಂಗೆ ಇಂಚೆ ಮಲ್ಪೆಲ ಪನ ಏರ್ಲಕೊಂಡು ಏನಲಕೊಂಡು ಜೀವತಿ ಏರ್ಲಕೊಂಡು ಏನಲಕೊಂಡು ಈ ಒಂದೇ ಸೈಡ್ ಮಲ್ಪೆರತ್ತೆ ಅಂದ್ರೆ ಯಾಮರಿ ಮಲ್ತಿಂತ ಬ್ಯಾಡಿಗೆ ಅಲ್ಲಿ ಇತ್ತೆ ಮುರಳಿ ಇನಿ ಇತ್ತೆ ಬರ್ಚಿತೆ ಪ್ರಾಕ್ಟೀಸ್ ಉನ್ನಾಗ ಊರಂತಂತು ಪೇ ಏ ಬೆರೆತೋಜಿಯಾ Molto guys, molto lemben partito. Perfetto, corretta. Plak bene aku. Tungkan kata. Yeay.